guys, welcome back to my YouTube channel. Ini an vlog mantondulle ini ಗುರುವಾರ niklige yeppa vlog barpanu gottijji. Ini Vitha Family irdu Vitha aunty barondulle ancha vlog manpuga pandu. Ar batti bokka vlog continue manpu attu ondi play. Hi. Hi. Ranjitha. ಹುಷಾರಲ್ಲ ಇರು. ಯಾನ್ ಹುಷಾರಿಲ್ಲ. ಲೆಕ್ಕುಲ್ಲೆ. ನಾಯೆ. ಇದೆ ಪೇಷಲ್ಲರು. ಆನೆ ಬೇಲೆ. ಬಜ್ಜಿ ಕಲೆಪುನಿ. ಥ್ಯಾಂಕ್ ಯು. ಕ್ರಿಸ್ಮಸ್ ದ. ಪಪ್ಪ ಇರುವೆರೆಕ್ಲ ಜ್ವರ. ಎರಡು ದಿನ ಅಂಡೆ ஒரு தீனி போயಲ್ಲ ಎಲ್ಲಿ ಅಲ್ಲಿ ಶಾಲೆಗೆ ஒரு ಕೋಡೆ ಪರೀಕ್ಷೆ ಮುಗಿನಿ ಬಂದಾಗನೇ ಜ್ವರ ಅವು ಇಂದು ಅತೆ ವಾತಾವರಣ ತಂದೆ ಲಕ್ಕಿ ಜಲ್ಬು ಬಯ್ಯಗೆ ಪೋದು ಕೃಷ್ಣಮೂರ್ತಿ ಮತ್ತೆ ಕಣತೆ ಜಾಗ್ರತೆ ಬೇರೆ ತೋಟಗಳೇ ತಂಬ ಇದ ಬಜ್ಜೆ ಆತೀಚಿ ತೋಟ ದೆಪ್ಪೆರ ಇಚ್ಚಿಂಡ ದೆತ್ತದೊಳ್ಳಿ ಕನಿ ಇಂದು ನೀರು ಮಾತ ಗುಡ್ಡೆದ ನೆಟೇನೆ ಬರ್ಪಣ. ಇಲ್ಲಿ ನೋಡಿ ಫ್ರೆಂಡ್ಸ್, ಹಳೆಯ ಕಾಲದಲ್ಲಿ ಈ ಥರ ಕಣಿ ಎಲ್ಲ ಇದ್ದರೆ ಈ ಥರ ಪಾಪ್ ಮಾಡ್ತಿದ್ರು. ಇವಾಗಂತೂ ಈ ಥರ ಇದೆ. ಈ ಕಡೆ ಒಂದು ತೋಡಿದೆ, ಮಳೆಗಾಲದಲ್ಲೆಲ್ಲ ನೀರು ಹೋಗ್ತದೆ. ಗ್ರೀನರಿ ಯಾವುಂಡ ನೀರು ಇತ್ತೆ ಮಿತ್ತೆ ಉಂಡು ಮಳೆಗಾಲದ್ದು ಇಲ್ಲಡೆ ಪರಿಹಾರ ಬರಂದ್ವಿ ಒನ ನೆಕ್ ಉನ್ಪು ಬೆಚ್ಚ ಅನ್ಪೆರೆ ಮತ್ತೆ ನೆತ್ತಾನೆ ಬೋರ್ದ ಅಂಡ ಉನ್ಪು ಬೆಚ್ಚ ಅಂತ ಅಪ್ಪನ ಬಂದ್ಬಿಡು ಇತ್ತ ನೆತ್ತ ಪೈಪ್ ನೀರು ಪೋಪು ನಿಲ್ಲಾಡೆ ಆನಿ ಗೊಬ್ಬರ ಬಾರ್ದು ಬಜ್ಜೆ ಆತಿಜಿ ನಾನಲ್ಲ ತೋಟ ಇಂಗ್ಲ ಪೊಸತ್ತು ದೈ ಮಾತ ದೀತನ ತುಪ್ಪಾವೆ ಬಾಳೆ ವ್ಲಾಗ್ ಮಲ್ತಂದುಲ್ಲೇರು ತೋಲೆ ವ್ಲಾಗ್ ಎನ್ನೆರ್ದು ಬಾರೆ ವೀಡಿಯೋ ಪಾಡ್ವೇರು ಸಬ್ಸ್ಕ್ರೈಬ್ ಮನ್ಪಲೆ ಯಾರಿಗಿಲ್ಲ ಸಪೋರ್ಟ್ ಮನ್ಪಲೆ. ಅಲ್ಪದ 5 ಇತ್ತನಕ್ಕೆ ಸ್ಪ್ರಿಂಕ್ಲರ್ ಬಿಡ್ತೇರು. ಯಾನ್ ಕಮ್ಯುನಿಟೆಡ್ ಪಾಡ್ದಿಪ್ಪೆ ನಿಕ್ಲೆ ತೂಲೆ ಎಂಬೆರ್ನ ಎನ್ನೆರ್ ದುಂಬರ್ಪನ್ ವಿಡಿಯೋ ಎನ್ನ ಚೂರು ಲೇಟ್ ಆಪಣ ಎನ್ನೆಲ್ಲ ಡೌಟ್ ಪಂಡ ಒಂದು ಕ್ರಿಸ್ಮಸ್ ಆತ ಎಲ್ಲ ಒಂಜಿ ಫಂಕ್ಷನ್ ಉಂಡು ಫಂಕ್ಷನ್ ಕಾಂಡೆ ಪೊಂಡ ಬನ್ನಗ ಬಯ್ಯಗ ಹಾಪುಂಡು ಅಂಡ ತಯಾರಿ ಮಾತ ನೆಕ್ ಕ್ರಿಸ್ಮಸ್ ನಿಕ್ಲೆ ಮಾತ ನಿಕ್ಲೆ ಮಾತ ಪರ್ಬ ಒಂಜಿ ಏತ್ ವರ್ಷಡ್ ಏತ್ ಪರ್ಬ ಬರ್ಪ ನಿಕ್ಲೆ ಮುಜಿ ಎಂಕ್ಲೆ ಗಂಚತ್ ತಿಂಗಳು ಏತ್ ಪರ್ಬ ಬರ್ಪುಂಡು ಮನೆರೆ ಎಂಕ್ಲೆಗ್ ವರ್ಷಗ್ ಮೂಜಿ ಪರ್ಬ ಬರ್ಪುಂಡು ಪಂಡ ಅವು ಕಂಪಲ್ಸರಿ ಪರ್ಬ ಬುಕ್ಕೊಂಜಿ ಎಕ್ಸ್ಟ್ರಾ ಒಂಜಿ ವಾರ್ಷಿಕೋತ್ಸವ ಮಲ್ಪೆರ್ ಅವು ಅಂಡ 4 ಪರ್ಬ ಹಾಪುಂಡು ವರ್ಷಗ್ ಇಜಂಡ ಮೂಜಿ ಪೂರ ಒಟ್ಟಿಗೆ ಸೇರ್ವರ ಫ್ಯಾಮಿಲಿ ಈಚಿ ಅವು ಒಂಜಿ ವಾರ್ಷಿಕೋತ್ಸವದ ಪರ್ಬಗ್ ಮಾತ್ರ ಪೂರ ಎಲ್ಲ ಸೇರ್ವ ಬುಕ್ಕ ಮೂಜಿ ಪರ್ಬಗ್ಲ ಇಲ್ಲದಕ್ಲು ಮಾತ್ರ ಇಜಂಡ ಕೈತಲ್ ಕುಟುಂಬದಕ್ಲು ಪಂಡ ಮೆಗ್ದಿ ಪಲಯ ಅಂಚ ಐತನ ಮಾತ್ರ ಬರ್ಪೇರಾತೆ ಅಂಚ ಪಂಡ ಕ್ರಿಸ್ಮಸ್ ಮಸ್ತ್ ಹೋಜಿ ಖುಷಿ ಆಪುಂಡು ಎಂಕ್ಲೆ ಒಂಜಿ ವಾರ ಉಪ್ಪುನಾಗ ಮಸ್ತ್ ತಿಂಡಿ ಪೂರ ಪ್ರಿಪೇರ್ ಮಲ್ಪುವ ಇಲ್ಲಲೆ ಅವು ಫ್ಯಾಮಿಲಿ ದಕ್ಲು ಒಟ್ಟು ಸೇರ್ದು ಪ್ರಿಪೇರ್ ಮಲ್ಪುನಾಗ ಮಸ್ತ್ ಗಮ್ಮತ್ ಆಪುಂಡು ಅಂಚ ಫ್ಯಾಮಿಲಿ ದಕ್ಲೆಗ್ಲ ಫ್ರೀ ಬೋರ್ಡು ಇತ್ತೆ ಮಾತ ಬಿಸಿ ಇಪ್ಪೇರು ಕೆಲವು ನಿಕ್ಲೆಟ್ ಜಾಸ್ತಿ ಫಾರಿನ್ ಮತ ಇಪ್ಪೇರ ಅಂಚ ಹೆಚ್ಚಾದ ಅಂಚ ಮಲ್ಪು ಪಂಡ ಒಂಜುವಾರ ಉಪ್ಪುನಾಗ ಇಲ್ಲದಕ್ಲು ಪೂರ ಸೇರಿದೆ ಎಂಕ್ಲು ತಿಂಡಿ ಮಲ್ಪುನು ತಿಂಡಿ ಮಲ್ತದ ಎಂಕ್ಲಿಗೆ ತಿನ್ಯಾರ ಮಾತ್ರ ಎಂಕ್ಲನ ನೆರೆ ಕರಿತ ಇಲ್ಲದಕ್ಲೆಗ್ ಪೊಕ್ಕ ಎಂಕ್ಲಿಗ್ ಏರ್ ಪರಿಚಯದಕ್ಲು ಉಳ್ಳೇರು ಕೈತಲ್ ಎಂಕ್ಲಿಗ್ ಪೂರ ಎಂಕ್ಲಿಗ್ ಕೊರಿಯರ್ ಉಂಡು ಅಂಚ ಅದ ಎಂಕ್ಲು ಇಲ್ಲಲ್ಲೇ ಪ್ರಿಪೇರ್ ಮಲ್ಪುನು ಬೊಕ್ಕ ಈರ್ನ ಕಡೆ ಇರ್ದು ಎಂಕ್ಲ ವ್ಯೂವರ್ಸ್ಗ್ ಹ್ಯಾಪಿ ಕ್ರಿಸ್ಮಸ್ ಬನ್ನಿ ಪೂರೆರೆಗ್ಲ ರಂಜಿತನ ವ್ಯೂವರ್ಸ್ ನಕ್ಲೆಗ್ ಕ್ರಿಸ್ಮಸ್ ದ ಶುಭಾಶಯಗಳು. ಎಲ್ಲರಿಗೂ ಕ್ರಿಸ್ಮಸ್ ಹಬ್ಬದ ಶುಭಾಶಯಗಳು. ಎಲ್ಲರಿಗೂ ದೇವರು ಆಶೀರ್ವಾದ ಮಾಡಲಿ ಅಂತೇಳಿ ನಾನು ಕೇಳ್ಕೊಳ್ತಾ ಇದ್ದೇನೆ. ಇನ್ನು ಹೊಸ ವರ್ಷ ಕೂಡ ಬಂತು. ನೆಕ್ಸ್ಟ್ ರೀತಿ ಹೊಸ ವರ್ಷಕ್ಕೆ ಕೂಡ ಎಲ್ಲರಿಗೂ ಹೊಸ ವರ್ಷದ ಶುಭಾಶಯಗಳು. ಈ ಹೊಸ ವರ್ಷ ಕೂಡ ನಿಮ್ಗೆಲ್ಲರಿಗೂ ಸುಖ ಶಾಂತಿ ನೆಮ್ಮದಿಯನ್ನು ಕೊಡಲಿ ಅಂತೇಳಿ ನಾನು ಹಾರೈಸ್ತೇನೆ. ಎಲ್ಲರಿಗೂ ಸಕ್ಸಸ್ ಸಿಗ್ಲಿ. ಆಮೇಲೆ ಹೌದು, ತುಂಬಾ ಜನ ಕಷ್ಟಪಡ್ತಿದ್ದಾರೆ, ಅಂದ್ರೆ ವಿಡಿಯೋಸ್ ಮಾತ್ರ ಅಲ್ಲ,
ಬೇರೆ ಈಗ ಯಾವ್ದಾದ್ರು ಒಂದು ಕೆಲಸದಲ್ಲಿ ತುಂಬಾ ಕಷ್ಟಪಡ್ತಿರ್ತಾರೆ. ಸಿಗ್ಲಿಕ್ಕೆ ಕಷ್ಟಪಡ್ತಾ ಇದ್ದಾರೆ. ಹೌದೌದು, ಎಲ್ಲರೂ ಹೊಸ ವರ್ಷದಲ್ಲಿ ಎಲ್ಲರಿಗೂ ಸಕ್ಸಸ್ ಸಿಗ್ಲಿ. ಅದೇ ರೀತಿ ನಾವು ಅಂದ್ಕೊಂಡ ಕೆಲಸ ಎಲ್ಲ ನೆರವೇರ್ಲಿ ಅಂತ ಹೇಳಿ ಕೇಳ್ಕೊಳ್ತಾ ಇದ್ದೀನಿ. ಎಲ್ಲರೂ ಖುಷಿ ನೆಮ್ಮದಿಯಲ್ಲಿ ಇರ್ಬೇಕು ಅಂತ ನನ್ನ ಆಸೆ. ಬನ್ನಿ ಹೋಗುವ. ಬಾಯ್. ನಾನವರ ಬಲೆ ನಾನು ಲೆಪ್ಪೆ ಗಮ್ಮತ್ ಇಪ್ಪನಾಗ ಎಂಕ್ಲೆಲ್ಲ ಬರೋಡೆ ಆತೆ. ಕ್ರಿಸ್ಮಸ್ ದಾಕ್ನೆಟ್ ತಿಂಡಿ ಮಾತಾಡಿದ ಗೊರ್ಪಣೆ ಎತ್ಕೊಂಡು ಇಂಚ ತಿಂಡಿ ಮಾತ ಪತವ ಇದೇರಿಂದು ಪುದರಿಂಚ ನನ್ನ ಮರತ್ಕೊಂಡು ಎಂಗ್ಲ ಕುಚ್ಚೆ ಬಾರಿ ಖುಷಿ ಆಣಿ ತಿಂಡಿ ಬಂಡೆ ಜೀವದ ಗಂಟೆ. ಗೈಸೇನ್ ಕಸ್ಟರ್ಡ್ ಮಂತಿತ್ತೆ ತಿನ್ನೊಂದುಲ್ಲ. ವೀತ ಫ್ಯಾಮಿಲಿ ದಾರ ಪೋಯ್ ಸರ್ತಿಲ ಬತ್ತಿತ್ತೇರು ತಿಂಡಿ ಮಾತ ಕೊರ್ದು ಬೋದಿತ್ತೇರು. ಈ ಸರ್ತಿಲ ಬತ್ತೇರು ಮಸ್ತ್ ಪ್ರೀತಿರ್ ಬತ್ತೇರು. ಥ್ಯಾಂಕ್ ಯು ಸೋ ಮಚ್. ಬತ್ತದ ಪಾತೆರ್ದು ಚಾಪಾರ್ದ ಪುರ ಪೋಯೇರು ಅಂಚ. ಏನ ಒನಸ್ ಕಜಿಪ್ಲಿಜ್ಜಿ ಕಜಿಪ್ಲ ಆವಡಾತಿ 16 1 ಗಂಟೆ ಕಜಿಪ್ಪ ಆವಡು. ಬೀನ್ಸ್ ಉಂಡು, ಬೀನ್ಸ್ ಪಲ್ಯ ಮನ್ಪುಡಾತಿ. ಗೈಸ್ ಏನಿತ್ತೆ ಕಜಿಪ್ ಮನ್ಪೋಡು ಒಂದು ಬೀನ್ಸ್ ಮೂರು ಒಂದಿಲ್ಲೆ ಇಂಡಿಯಾನ ಕಟ್ಟಿಂಗ್ ಬೋರ್ಡ್ ಮೀಶೋಡ್ದೆ ತಂದಿನಿ. ಮಾತ್ರ ಎಡ್ಡೆ ಎತ್ತಂಡೆ ಒಂದು ಐಟೆ ದಿಕ್ಕದನಿ ಒಂದು ಚಾಕುಲ ಮಾತ್ರ ಎಡ್ಡೆ ಪರ್ತೆ ಉಂಟು ಚಾಕು. ಇನ್ ಬೀನ್ಸ್ ಪಲ್ಯ ಮತ್ತೆ ಇಷ್ಟ. ಪಲ್ಯ ಇತ್ತಂಡ ಉನೇರ ಸೋಕಾಪುಂಡು. ಮೀನು ಇಡ್ತಿಲ್ಲ, ಪಲ್ಯ ಇಷ್ಟ. ಬಕದಾದ ಗೊತ್ತುಂಡೆ ಇಂಕೊಂಚಿ ಕಮೆಂಟ್ ಬರ್ತಿತ್ತುಂಡು ಅದ ಪಂಡ ಇತ್ತೆ ಅಂತೆ ಪಾತಿರ್ನ ಭಾಷೆ ನಿಕ್ಲು ಅಕ್ಲು ಮೊಕ್ಲು ಅಂತ ಪನ್ಪೇತ. ಈಗ ನನದ್ ಬೊಕ್ಕ ಭಾಷೆ ಚೇಂಜ್ ಮನ್ಪಲೆ ಏಕವಚನ ಯೂಸ್ ಮನ್ಪರ್ ಬಹುವಚನ ಯೂಸ್ ಮನ್ಪಲೆ ಹೌದಾದ ಗೊತ್ತುಂಡೆ. ಇಂದು ನಮ್ಮ ಮುಲ್ಪದ ಭಾಷೆ ಅಂಚೆನೆ ಇತ್ತೆ ಕೆಲವು ತಿಕ್ಕದ ಒಂದೊಂದು ಭಾಷೆ ಇಟ್ಕೊಂಡು ಒಂಚೂರು ಚೇಂಜ್ ಇಪ್ಪುಂಡು ಅಂಚ. ಈಗ್ಲ ಅಕ್ಲು ಮೊಕ್ಲು ಮೊಕ್ಲು ಅಕ್ಲು ಅಂತ ಪಂದ ಅಭ್ಯಾಸ ಅಂಚ. ಕೆಲವಿರುತ್ತೆ ಮುಲ್ಪ ದಾದ ಪನ್ಪುನತ ಅಂಚೆ ಉಪ್ಪಿನಂಗಡಿ ಸೈಡ್ ಪೋಂಡ ದಾಯ್ತ ಅಂತ ಪನ್ಪುನಿ ಅಂಚ ಚೇಂಜ್ ಕೆಲವು ಮತ ಚೇಂಜ್ ಭಾಷೆ ತುಳು ಟುಲ ಚೇಂಜ್ ಭಾಷೆ. त्यान ಔಟ್ಸೈಡ್ ಪುರ ಪೋಪೈತೈತೆ ಬೇತಕ್ಲೊಟ್ಟಿಗೆ ಅಂಚ ಇಂಕ ಔಟ್ಸೈಡ್ ಪೋನಾಗಿತ್ತೆ ಫಂಕ್ಷನ್ ಮಾತ ಪೋಪೈತೆ ಅಪ್ಪಾಗ ಇಂಕ ಮಸ್ತ್ ಖುಷಿ ಆಪಣೆ. ನಾನು ಇತ್ತೆ ಔಟ್ಸೈಡ್ ಪಿದೈ ಪಂಡ ಫಂಕ್ಷನ್ ಪುರ ಪೋನಾಗ ಅವಂತೆ ಫ್ರೀ ಆದ ಪಾತೇನೆ ಪಂಡ ಫ್ರೀ ಇಪ್ಪುನಿ ಏನೋ ಒಂಜಿ ಗೂಡುರ್ದು ಬುಡ್ಲೆ ಕಾಪುಣಿ ಇಂಚ ಪಂಡ ನಾನು ಇಲ್ಲಲ್ತೆ ಒರ್ತಿಯತ ಒಂಥರ ದಿಪ್ಪುಂಡು ಅಂಚ. ಇಲ್ಲಲ್ಲ ಒಂಚೂರು ಸೀರಿಯಸ್ ಬೇಲೆ ಮನ್ಪುನು ಸೀರಿಯಸ್ ಡಿಪ್ಪೆ ಅಂಚ ಪಿದೈ ಪೋನಾಗ ಫ್ರೀ ಆದಿಪ್ಪೆ ಅಂಚ ಫ್ರೀ ಆದ ಪಾತೇರು ಅಂಚೆನೆ ಇಪ್ಪು ನಾನು ಇಲ್ಲಲ್ಲ ಅಂಚೆನೆ ಒಂದೊಂದು ಟೈಮ್ ಒಂಥರ ಒರ್ತಿಯತ ಅಂದಾಪುಂಡು ಅಂತೆ ಪಿದೈ ಪೋದು ವ್ಲಾಗ್ ಮನ್ಪನಾಗೈತೆ ಬೇತಕ್ನೊಟ್ಟಿಗೆ ಎತ್ತನ ಫ್ರೀ ಆದ ಪಾತೇರು ಒಂದು ಇಪ್ಪೆ ಅಂಚೆನೆ ನಾನು ಪಾತೇರ್ನಿ. ನಾನು ನಿಕ್ಲು ಓವರ್ ನೇರ್ನೆಲ್ಲ ಮಲ್ಲ ಇಚ್ಚಿದೆ ಐಪಂಡೆ ನಾನು ಅಂಚೆನೆ ಪಾತೇರು ಒಂದು ಇಪ್ಪು ತುಂಬು ಪೂರ ಅಂಡ ಫಸ್ಟ್ ವ್ಲಾಗ್ ಸ್ಟಾರ್ಟ್ ಮನ್ಪನಾಗ ಅದು ಪಾತೇರು ಒಂದು ಇಜ್ಜಂಡ ಅಂಡ ಇಂಚ ಪಾತೇರು ಒಂದಿತ್ತ ವ್ಲಾಗ್ಡ್ ಪಾತೇರು ಒಂದು ಇಜ್ಜಂತ ಐಪಂಡೆ ಅದು ಗೊತ್ತು ಇಜ್ಜಂಡ್ ಇತ್ತೆ ಮಾತ ಫ್ರೀ ಅಪ್ಪಾತೆ ಇತ್ತೆ ಒಂಚೂರು ಮಸ್ತ್ ಟೈಮ್ ಅಂಡಿತ್ತ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಿದ್ಲ ಇತ್ತೆ ಒಂತೆ ಪಾತೇರೆ ಮತ್ತ ವ್ಲಾಗ್ ಎಂಚ ವ್ಲಾಗ್ ಮನ್ಪೋಲಿ ಎಡೆಡೆ ಕಂಟೆಂಟ್ ಎಂಕ ದಾದ ಪಂಡ ಇತ್ತೆ ಎಡೆಡೆ ಕಂಟೆಂಟ್ ಕೊರೋಡು ಕಂಟೆಂಟ್ ಇಜ್ಜಂದ್ರೆ ವ್ಲಾಗ್ ಮನ್ಪರೆ ಅಪ್ಪಿ ಏನ್ ಪಂಡ ಹಳ್ಳಿಡೆ ಫಂಕ್ಷನ್ ಮತ್ತೆ ಇಂಚ ಮನ್ಪೇರು ಇವಕ್ಕ ಇಂಚ ಪುರ ಇಪ್ಪ ಓಡೆ ಮಾತ ಪೋಪ ಇಂಕ್ಲ ಐನೇ ಮನ್ಪುನು ವಿಡಿಯೋ ವ್ಲಾಗ್ ಪಂಡಂಚೆನೆತ ಅಂಚ ಎಂತ ಬೇಗ ಬೀನ್ಸ್ ಮುರ್ದಾವಡು ನಿಕ್ಲ ಪಾತೇರ್ನ ಇನ್ನ ಬೀನ್ಸ್ ಮುರ್ದಾ ಪುಚ್ಚಿಚಿಂಡ ಇತ್ತೆ ಇಲ್ಲಲ್ಲ ಉಲ ಅಡ್ಗೆ ಮನ್ಪುನಕ್ಲಿ ಪಂಡ ಒಂಜಿ ಮಂಡೆ ಹೆಚ್ಚ ಇನ್ನು ಕಜ್ಪೂ ದಾದ ಮನ್ಪುನು ಉಂಟು ಬೊಕ್ಕ ಇಲ್ಲದ ಬೇಲೆ ಮನ್ಪುನಕ್ಲೆ ರಜೆ ಅಂದಿಚ್ಚಿ ಯೆಪಲ ಬೇಲೆ ಮುಗ್ಗೆರೆ ನಿಚ್ಚಿ ಇತ್ತೆದ ವಾತಾವರಣ ಮಾತ್ರ ದಿನಕ್ಕೊಂಜಿ ಟೈಪ್ ಉಂಡು ವಾತಾವರಣ. ಒಂಜಿ ದಿನ ಚಳಿ, ಒಂಜಿ ದಿನ ಸೆಕೆ, ಒಂಜಿ ದಿನ ದೊಂಬು, ಒಂಜಿ ದಿನ ಬರ್ಸ ಗೊತ್ತೇ ಆಪುಜಿ ದಾದಂತ ನಾ ರಮಣಿ ಸಾರಿ ಇತ್ತಂಡ ವಾತಾವರಣ ಸಾರಿ ಇಟ್ಕೊಂಡು ಕಜಿಪ ಹೊಡ್ರಪ್ಪ ಬೈಯಾಗ ಮೀನು ಮನ್ಪೊಡಾತೆ ಮೀನುಂಡು ಫ್ರಿಜ್ ಅಂಚ ಇನ್ ಮನ್ಪೊಡಾತೆ ಏಪಲ ಬೊಕ್ಕ ಏಪಲ ಮೀನು ಎಡ್ಡೆ ಆಪುಜಿ ಒಂಜಿ ದಿನ ತರಕಾರಿ ಇಪ್ಪೊಡು ಒಂಜಿ ಏಪಲ ಕೋರಿ ಮೀನು ಎಡ್ಡೆನೆ ಆಪುಜಿ ಇಂಕ ಬೊಡ್ಡಿ ಉಂಟು
ಏಪಲ್ಲ ಕಂಟಿನ್ಯೂಸ್ ತರಕಾರಿ ಮಂತುಂಡ ಶೇ ಮೀನಿಗೆ పొడితుండ ನೆಟೆ ಬ್ಯಾಕ್ ಗ್ರೌಂಡ್ ಎಡ್ಡೆ ಇಜ್ಜಿ ತಳಬಂಡ ಬಿಡ ಇಂಕ್ಲ ಇಲ್ಲದ ಗೋಡೆ ಮಾತ ಕಪ್ ಕಪ್ ಆತಂದು ಪಂಡ ಇಲ್ಲೊಕ್ಕೆಲ್ಲ ಪೈಂಟೆ ಗೊತ್ತಿಜಿ ರೋರಲ್ಲ ಪೈಂಟ್ ಕೊರ್ರೆ ಉಂಡು ಈ ಸರ್ತಿ ಪೈಂಟ್ ಕೊರಡಿಲ್ಲ ಸೋಪ್ ಮಂತ್ ಎಂಕ್ ಬರಂಚ ದಾಲೆಜ್ಜಿ ಇತ್ತು ನೇನೆ ತೂಪ ಅವನು ಅಂಚ ನಾಚಿಕೆ ಹಾಕೊಂಡು ಅಂಚಪುರ ದಾಲೆಜ್ಜಿ ಇತ್ತು ನೇನೆ ತೂಪ ಅವನು ನಮ್ಮ ಬಂಗ ನಮಕ್ಕೆ ಗೊತ್ತು ಇಲ್ಲುಂಡು ನೆಮ್ಮದಿಡುಲ್ಲತ ಯಾವತ್ತು ಅವು ಇಂಪಾರ್ಟೆಂಟ್ ಲೈಫು ನಮ್ಮ ಇಂಪ್ರೂವ್ ಒಂದು ಪೋಡ್ ಪಂಡಂತೆ ಬಂಗ ಬರೋಡು ಅಪ್ಪ ಮಸ್ತ್ ಬಂಗ ಬತ್ತಂಡ ನೆಕ್ಸ್ಟ್ ಮಿತ್ ಬರ್ಪ ಒಂಜಿ ಟೈಮ್ ಬರ್ಪನತ ಮಾತಿರಿಲ್ಲ ಅಂಚ ಗೈಸ್ ನಾನು ಬೊಕ್ಕೊಂಜಿ ಫನ್ ಪ್ಯಾನ್ ನಮೇ ಪಾಲ ಬೊಕ್ಕರೆಗೋಸ್ಕರ ಬದುಕೇರಿ ಬಲ್ಲಿ ನಮಕ್ ಇಷ್ಟ ಆಗ್ಲೇಕ ನಮ್ಮ ಇತ್ತು ಲೆಕ್ಕ ನಮಕ್ಕೋಸ್ಕರ ನಮ್ಮ ಬದುಕೋಡು ನಮ್ಮ ನೇಪಾಳ ನಮ್ಮ ಪ್ರೀತಿ ಮನ್ಕೊಡು ಐ ಬೊಕ್ಕ ಬಾಕಿದಾಕಲು ಇತ್ತೆ ಎಂಚ ಮಂಡ ಕೆಲವು ನಮ್ಮ ಬೊಕ್ಕರೆಗೋಸ್ಕರ ಬದುಕೋಡು ಆಯೆ ಅಂಚ ಪಂಡಿ ಇಂಚ ಪಂಡಿ ಐ ಬೊಕ್ಕ ನಾನು ಅಂಚ ಮಲ್ಪೆರಲ್ಲಿತ್ತು ನಾಗ್ಲು ಅಂಚ ಪಂಡೀರು ಇಂಚ ಪಂಡೀರು ಇಲ್ಲಿ ಅವು ನಮ್ಮ ಬೊಕ್ಕರೆಗೋಸ್ಕರ ಬದುಕಲೆಕ್ಕ ನಮಕ್ ಅವು ಇಷ್ಟ ಉಂಡು ಎಂಚೆಪ್ಪೊಡುಂಡು ಒಂಜೆ ಲೈಫ್ ಇಪ್ಪುನು ಅಂಚೆನೆ ಬದುಕೋಡು ಯಾನಂಚೆನೆ ಯೋಚನೆ ಉಂಟು ನಮ್ಮ ಮಾತ ಟೈಮ್ ಉಡ್ಲ ಎಡ್ಡೆನ್ ನಕ್ಲ ಆದಿತ್ತದು ಮಾತ ಟೈಮ್ ಉಡ್ಲ ನಮ್ಮ ಎಡ್ಡೆನ್ ನಕ್ಲ ಮಾತೆರಿಗ್ಲ ಪ್ರೂವ್ ಮನ್ಪೆರೆ ಆಪುಜಿ ಪ್ರೂವ್ ಮಂತೊಂದು ಕುಲ್ಲೆರೆಲ್ಲ ಆಪುಜಿ ಇಂಚು ಮೂರೊಂದುಲ್ಲ ಈತೆ ಮೂರ್ದಾಯಿನ ಒಂತೆ ಮಂತಂಡೆ ಬೈಯಾಗ ಮೀನ್ ಮನ್ಪೊಲಿ ಈಗ ಒಂತೆ ಮನ್ಪುಗೈತೆ ಕಜ್ಬು ಬೇಯರ್ದೀತೆ ಬೀನ್ಸ್ ಒಂತೆ ಯಾವ ರಕ್ತಕ್ಕ ಮೂಚನಿಪ್ಪನದು ಈ ವ್ಲಾಗ್ ಎಂಡ್ ಮನ್ಪಾಪನ ಎಂಡ್ ಮನ್ಪ ನನಂಜು ವಿಡಿಯೋ ದೊಡ್ಕೆ ತಿಕ್ಕುವ ಹತ್ನೆಟ ಟೇಕ್ ಕೇರ್ ಬಾಯ್ ಪನ್ ಒಬ್ಬ